ಹಾಯ್ ಮಾತೆರೆಗ್ಲ ಕನಯ ವ್ಲಾಗ್ಸ್ಗ್ ಮಾತೆರೆಗ್ಲ ಸ್ವಾಗತ. ನೆಟ್ ವ್ಲಾಗ್ ಪಾಡನೆ ಮಸ್ತ್ ದಿನ ಅಂಡ್ ತೋಜುಂಡು, ಒಂಜಿ ತಿಂಗಳು ಜಾಸ್ತಿ ಆಂಡ ತೋಜುಂಡು. ಚಾನಲ್ ಇಪ್ಪಡಂದು ಸ್ಟಾರ್ಟ್ ಮಲ್ತೆ ತುಳುಟು ಉಪ್ಪಡಂದು ಕನ್ನಡಟ್ಲ ಉಂಡೇನ ಚಾನಲ್. ಅಂಚ ಐಟ್ ವ್ಲಾಗ್ ಏನು ಪಾಡೊಂದುಪ್ಪೆ. ಇತ್ತೆ ಏನು ಮೀನು ಕಟ್ ಮಂತೊಂದುಲ್ಲೆ, ಬೂತಾಯಿ ಮೀನು ಕಂತೇರು. ಅಂಚ ಕಿನ್ನಿ ಬೂತಾಯಿ ಉಂಡತ್ತ ತರು ಬೂತಾಯಿ ಪನ್ಪೆರತ ಅವೇನು ಕಟ್ ಮಂತೊಂದುಲ್ಲೆ. ಎಂಕ್ ಮಸ್ತ್ ಇಷ್ಟ ತರುಬೂತಾಯಿ ಪಂಡ, ತರುಬೂತಾಯಿ ಫ್ರೈ ಉಂಡತ ಬಾರಿ ಇಷ್ಟ ಎಂಕ್. ಅವ್ಲ ಈ ರವ ಫ್ರೈ ರವ ಫ್ರೈ ಮಲ್ಪುವೆರತ ಇಜ್ಜಾಂಡ ಅರಿತ ಪೊಡಿ ಪಾಡ್ದು ಅಂಚ ಮಲ್ಪುವೇನು. ಅಂಚ ಬೊಕ ಏನು ಕತ್ರಿಟ್ ಕಟ್ ಮಲ್ಪುನೆ ಏನು ಎಂಕ್ ಕತ್ತಿಟ್ ಕಟ್ ಮಲ್ತನ ಆಪುಜಿ, ಎಂಕ್ ಕಷ್ಟ ಆಪುಂಡು. ಐಕ್ ಕತ್ರಿಟ್ ಬೇಗ ಬೇಗ ಆಪುಂಡತ. ಎಲ್ಯ ಬೂತಾಯಿ ಮಸ್ತ್ ಕಿನ್ನಿ ಬೂತಾಯಿ, ಉಂದು ಫ್ರೈಕ್ ಲಾಯ್ಕ್ ಆಪುಂಡು. ಉಂದು ಫ್ರೈ ಮಲ್ತದ್ ಬಟಾಟೆದ ರಸ ಮಲ್ಪುವೇನು ತೆತ್ತಿ ಪಾಡ್ದ್. ತಿಂದು ಖುಷಿನ ಬಟಾಟೆ ಕಟ್ ಮಂತಾಂಡ, ಖುಷಿ ಬಟಾಟೆ ರಸ ಅನ್ಪೇರ ಕಟ್ ಮಂತು ಕಟ್ ಮಲ್ಪುನು. ಟೊಮೆಟೊ ಇಜ್ಜಾ? ಟೊಮೆಟೊ ಖಾಲಿ ಆದ್ನ ಮಲ್ಲೆಜ್ ಪುಳಿ ಪಡ್ಕ, ಪುಳಿ ಪಡ್ಕ. ನೀನೊಂಜಿ ರಾಗಿ ಲಾಡು ಮಲ್ಪೊಡು ಅಂದಲೇ, ರಾಗಿ ಲಾಡು, ರಾಗಿ ಲಡ್ಡು. ಚಮ್ಮ ಬೆಲ್ಲ ಕನ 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 ರಾಗಿ ಲಡ್ಡು ಜೋಕ್ಲಿ ನಿಲ್ಲಲುಲ್ಲೆರ್ ಅಂಚ ಮಲ್ತ್ ಕೊರ್ಪ. ಮಸ್ತ್ ದಿನ ಆಂಡ್ ರಾಗಿ ಲಡ್ಡು ಮಲ್ಪಂದೆ, ಬಾ ಮಸ್ತ್ ಖುಷಿ ಆಪುಂಡು ರಾಗಿ ಲಡ್ಡು. ಜಸ್ಟ್ ಮಲ್ಪುನ ತೋಜ್ಪಾಪ ಎಂಚ ಮಲ್ಪುನಂದು. ಓ ಅದೇ ಬೆಲ್ಲ ಕಲರ್ ಕಪ್ಪುಂಡು, ಓಲೆ ಬೆಲ್ಲದ ಲೆಕ್ಕೊಂಡು, ಓಲೆ ಬೆಲ್ಲದ ಲೆಕ್ಕೊಂಡು. ಖುಷಿ ನೀರುಳ್ಳಿ ಕಟ್ ಮಂತೊಂದುಲ್ಲೆ, ಅಂಚ ಕಣ್ಣಿಟ್ ನೀರು ಬರೋದುಂಡು. ಕಚ್ಪೌಡು ಕಚ್ಪುದ ಡೇಟ್ ಒಂಜಿ ಸ್ವೀಟ್ ಮಲ್ಪುಗ ಒಂದಿಗೆ ಒಂಜಿ ಬೆಲ್ಲ ದೀತಿತ್ತುಲೆ. ಬೆಲ್ಲ ಒಂಜಚ್ಚಿ ಬೆಲ್ಲ ಉಂಡದ, ಒಂಜಚ್ಚಿ ಬೆಲ್ಲ ಒಂಜಿ ಅರ್ಧ ಗ್ಲಾಸ್ ದಾದ ನೀರು ಪಾಡ್ದು ಬೆಲ್ಲನ ಕರಪೌಡು ಫಸ್ಟ್. ಏನು ಬೇಗ ಬೇಗ ಪನ್ಪೆ ಎಂಚ ಮಲ್ಪುನು. ರಾಗಿ ಪೊಡಿನು ತುಲೆ ಬೆಚ್ಚ ಮಂತೊಂದುಲ್ಲೆ, ಚೂರು ನೆಯ್ಯಿ ಪಾಡ್ದು ಒಂಜಿ ಸ್ಪೂನ್ ತಾತ ನೆಯ್ಯಿ ಪಾಡ್ದೆ. ನೆಯ್ಯಿ ಪಾಡ್ದು ಇನ್ನೆತ್ತ ಸ್ಮೆಲ್ ಪೋಡು, ಈ ಪಜಿ ವಾಸನೆ ಪೋಡು ರಾಗಿ ಪೊಡಿತ, ಅಂಚ ಬೆಚ್ಚ ಮನ್ಪೊಡು. ಒಂಜಿ ಸೈಡಿಟ್ ಬೆಲ್ಲ ಕರಾವೊಂದುಂಡು, ಬೆಲ್ಲ ಕರಾಯರ ದೀತೆಯೇನೆ. ಬೆಲ್ಲ ಪಾಕತ್ ಬೆಲ್ಲ ಒಂಜಚ್ಚಿ ಬೆಲ್ಲ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ದು ತುಲೆ ಬೆಲ್ಲ ಕರಂಡು ನನ್ನ ಗ್ಯಾಸ್ ಬಂದ್ ಮನ್ಪುವೇನೆ. ನೆಕ್ ನಾನು ತಾರೈ ಪಾಡ್ರುಂಡು, ತಾರೈ ಚೂರು ಮಿಕ್ಸಿಟ್ ಪೊಡಿ ಮಲ್ತುದು ಪಾಡುನು, ಪಾಡ್ದು ನೆತ್ತೊಟ್ಟಿಗೆನೆ ಬೆಚ್ಚ ಮಲ್ಪೊಡು. ತಾರೈ ಹಾಳಾಯರ ಬಲ್ಯತೆ ಇತ್ತೆ ನಮ ಜಾಸ್ತಿ ಲಡ್ಡು ಮಾಂತನ ತಾರೈ ಪಾಡ್ಂಡ ಒಂಥರ ಸ್ಮೆಲ್ ಬರ್ಪುಂಡು, ಐಕೋಸ್ಕರ ತಾರೈನ್ಲ ಚೂರು ನೆತ್ತೊಟ್ಟಿಗೆ ಬೆಚ್ಚ ಮಲ್ಪುನು. ಇತ್ತೆ ಸ್ಮೆಲ್ ಬರೋಂತುಂಡು, ಸ್ಮೆಲ್ ಬಣ್ಣಗ ಗ್ಯಾಸ್ ಬಂದ್ ಮನ್ಪುವೆ. ಬೊಕ ರಡ್ಡಲ ಅರಪೊಡು, ಪೊಡಿಲ ಅರಪೊಡು, ಬೆಲ್ಲಲ ಚೂರು ಅರಪೊಡು. ಮಸ್ತ್ ಅರಪೆರೆ ಅಲ್ಲಿ ಬೆಲ್ಲ ಚೂರು ಬೆಚ್ಚೊಪ್ಪೊಡು. ಅಂಚ ರಾಗಿ ಪೊಡ್ಲ ಲೈಟ್ ಬೆಚ್ಚೊಪ್ಪೊಡು ಉಂಡೆ ಕಟ್ನಾಗ. ಇತ್ತೆ ರಡ್ಡಲ ಪ್ಲೇಟ್ ಪಾಡ್ತೇನೆ ತುಲೆ, ರಾಗಿದ ಪೊಡಿಲ ಉಂದು ಬೆಲ್ಲದ ನೀರ್ಲ. ಇತ್ತೆ ಸಾಧಾರಣ ಅರ್ತದ ಚೂರು ಬೆಚ್ಚುಂಡು, ಚೂರ ಎಂಚದಿಲ್ಲ ಕ್ಯಾಮರಾ ತುಲೆ ನೆಕ್ಕಿತೆ ಏತು ಬೋಡು ಆತದು ಒರಾನೆ ಮೈಪೆರಿಜ್ಜಿ. ಏತು ಬೋಡು ಆತದು ಉಂಡೆ ಕಟ್ಟೆರೆ ಏತು ಬೋಡು. ಚೂರು ನೆಯ್ಯಿಲ ಪಾಡೊಂದುಲ್ಲೇನೆ, ಚೂರು ನೆಯ್ಯಿ ಬೆಲ್ಲ ಪಾಡ್ದು ಅಂಚನೆ ಮಿಕ್ಸ್ ಮಲ್ಪು. ಚೂರು ಬೆಚ್ಚ ಜಾಸ್ತಿ ಉಂಟು, ಬೆಲ್ಲ ಬೆಚ್ಚ ಆರ್ತನೆ. ಆಯ್ತಾ ಚೆನ್ನ. ಪೂರ ಬೋರ್ಡ್ ಆವತ್ತು ಪೂರ ಪಾಡ್ ಬೆಚ್ಚ ಮಾತ್ರ ಒಂಚೂರು ಜಾಸ್ತಿ ಆಂಡ್. ಒರಿಯು ಒರಿನಂಕ್ ಪಂಜಿ ಒಂಥರ ಶೈನಿಂಗ್ ಬರ್ತದೆ ಲಡ್ಡು, ಶೈನಿಂಗ್ ಲಡ್ಡು, ರಾಗಿ ಲಡ್ಡು. ಶೈನಿಂಗ್ ಪೌಡರ್ ಮಿಕ್ಸ್ ಮಾಡ್ದಾರ. ದಾಲ ಮಿಕ್ಸ್ ಅನ್ಪೇರಿ. ಈತೆ ಬೆಲ್ಲ, ಚೂರು ತಾರೈ, ಚೂರು ಒಂಚೂರು ನೆಯ್, ಒಂಜಿ 2 ಸ್ಪೂನ್ ಯಾರು. ಅಮ್ಮ. ರಾಗಿದ ಪೊಡಿ. ಅಮ್ಮ. ಈತೆ ಮಲ್ಪೆರ್ಲ ದಾಲ ಬಂಗಜಿ, ಬಾರಿ ಸುಲಭದ ಬೇರೆ. ಮೊಕೈ ಬಣ್ಣ ಗೊತ್ತು ಚಿನ್ನ. ಹಿಂಗೆ ಬಂದು. ಈರ್ ಈರ್. ತುಲೆ, ರಾಗಿ ಲಡ್ಡು ರೆಡಿ ಮಂತೇನು. ಒಂದು ಒಂಜಿ ಕಪ್ಪೊಟ್ಟು ಮಲ್ತನ ರಾಗಿ ಲಡ್ಡು. ತುಲೆ, ಇಂಚ ಲಾಯ್ಕ್ ಮಿಂಕುಂಡು. ತುಲೆ, ತಿನ್ನೆರ್ಲ ಇಂಕ ಮಸ್ತ್ ಇಷ್ಟ, ಜೋಕ್ಲೆಲ್ ಇಷ್ಟ ಆಪುಂಡು. ಇತ್ತೆ ಸಾಫ್ಟ್ ಉಂಡತ್ತೆ, ಚೂರು ಪೊರ್ತಾನ ಒಂಚೂರು ಗಟ್ಟಿ ಆಪುಂಡು. ತೂಯಳ್ದ ರಾಗಿ ಲಡ್ಡು ಏನೊಂದು ದಾಯಿಗ್ ಮಲ್ತೆ ಪಂಡೇನಿ. ಎಲ್ಲೊಂಜಿ ಚೌತಿ ಅತ್ತ, 2 ದಿನ ಕರಿತ ಚೌತಿ. ಚೌತಿತ ಮೆರವಣಿಗೆ ನೆಟೆ ಬರ್ಪುಂಡು ವಿಸರ್ಜನೆಗೆ. ಅಪ್ಪಗೆ ನಮ್ಮ ವರ್ಷ ಅಲ್ಲ ದಾಲ ಒಂಜಿ ಸ್ವೀಟ್ ಆತಂಡ ದಾಲ ಬಾಜಲ ದಾಲ ಕೊರ್ಪ. ಅಂಚ ಈ ಸಲ ತೂವೊಡು ದಾದ ಮಲ್ಪುಂಡು ಗೊತ್ತಿಜ್ಜಿ. ಏನಂದು ತೂಯಿನೆ, ಒಂಜಿ ಕಪ್ಪುಡು ಏತ್ ಲಡ್ಡು ಆಪುಂಡು ಎಂಕ್ ಒಂಜಿ ಅಂದಾಜಿ ಬೋಡದ, ಐಕೋಸ್ಕರ ಮಲ್ತನೆ. ಉಂದುವೇ ಕೊರ್ಪುಣೆ ದಾಲ ಡಿಸೈಡ್ ಮಲ್ತುಜಿ. ಕೆಲವು ಸಲ ನಮ್ಮ ಬಾಜಲ ಕೊರೆಲ್ಲ ಕೊರೆರ ಯಾರು. ನಮ್ಮ ಒಂಜಿ ಎಲ್ಯ ಒಂಜಿ ಕಿನ್ಯ ಒಂಜಿ ಸೇವೆ ಎಂದು ಪನ್ಪುಂಡು ದೇವರ್ನ. ನಮರ್ತ ತೀರುನ ನಮರ್ತ ಜಾಸ್ತಿ ದಾಲ ಕೊರ್ರ ತೀರುಜಿ. ಒಂಜಿ ಮನಸ್ಸದ ಖುಷಿಗೆ ಒಂಜಿ ಎಲ್ಯ ದಾಲ ನಮ್ಮ ಒಂಜಿ 4 ವರ್ಷ ಆಂಡ ತೋಜುಂಡು ಕೊರ್ಪುಣೆ. ಅಂಚ ಈ ಸಲ ಒಂಜಿ ಕೊರ್ಕಾಂದ್. ಅಂಚ ಹೆನ್ ಕಿಚನ್ ಇರ್ತ ಸೀದಾ ರೂಮಿಗೆ ಬತ್ತೆ ವ್ಲಾಗ್ ಮಲ್ಪೆರೆ. ದಾಯೆ ಪಂಡ ಇನಿ ಜೋಕ್ಲಿಗೆ ರಜೆ ಅದ. ಜೋಕ್ಲಿಗೆ ರಜೆ ಇತ್ನ ಅಂಚನೆ ದಾಲ ಒಂಜಿ ಎನ್ನ ಮಗೆ ಅಂಚನೆ ದಾಲ ಒಂಜಿ ಪಾತ್ರ ತಿಕ್ಕಂಡ್ಲ ಇನ್ ಬೊಟೋ ಒಂದು ಉಪ್ಪುವೆ. ಅವು ವೀಡಿಯೋಟ ರೆಕಾರ್ಡ್ ಆಪುಂಡು ಐತ ಸೌಂಡ್. ಅವು ಏನ್ ಪಾತೆರ್ನಲಕ ಏನು, ಒಂಜಿ ಕಡೆಟ್ ಏನ ಪಾತೆರ್ನ ಸೌಂಡ್, ಒಂಜಿ ಕಡೆಟ್ ಆಯನ ಬೊಟ್ಟುನ ಸೌಂಡ್. ಅಂಚ ಬತ್ತೆ ರೂಮು. ಬೊಕ ವಿಸರ್ಜನೆತ ವ್ಲಾಗ್ ಉಂಡತೆ, ಗಣೇಶ ವಿಸರ್ಜನೆತ ವ್ಲಾಗ್. ಒಂಜೆ ಏನ್ ಈ ಚಾನೆಲ್ಟ ಪಾಡರೆ ಯಾರು ಜನ, ನೆಕ್ಸ್ಟ್ ಏನ ಕನ್ನಡ ಚಾನೆಲ್ಟ್ಲ ಪಾಡರೆ ಯಾರು. ಏನ್ ಜಾಸ್ತಿ ಆತ್ ವರ್ಷಲ ಗಣೇಶ ವಿಸರ್ಜನೆತ ವ್ಲಾಗ್ ಏನ ಕನ್ನಡ ಚಾನೆಲ್ಟ್ ಪಾಡುವೇನೆ. ಈ ಸಲತ ಗೊತ್ತು ಜನ ಎಂಕವೇ ಸಬ್ಸ್ಕ್ರೈಬರ್ ಬೋರ್ಡು. ನಿಕ್ಲು ಮಸ್ತ್ ಸಬ್ಸ್ಕ್ರೈಬರ್ ಮಲ್ತನ ಮಾತ್ರ ಎಂಕ್ ಈ ಚಾನೆಲ್ ಟೆನ್ ಕಂಟಿನ್ಯೂ ಮಲ್ಪಿ ಜನ ಏನ ವೀಡಿಯೋಸ್ ದಾಲ ಪಾಡುಜಿ. ಇನಿ ಏನು ವೀಡಿಯೋಸ್ ಪಾಡ್ರ ಕಾರಣ ಲಾಸ್ಟ್ ಒಂಜಿ ಏನ ವ್ಲಾಗ್ ಒಂಚೂರು ವ್ಯೂಸ್ ಬತ್ತುಂಡು ತುಳು ಚಾನೆಲ್ದ, ಒಂಚೂರು ಸಬ್ಸ್ಕ್ರೈಬರ್ಲ ಜಾಸ್ತಿ ಅಂಡ್. ಅಂಚಾತ್ ಇಂಕಾಂಡ್ ತುಕ ಪಾಡ್ತು ತೂಕ ಅಂದ್ ಪಂತ್ ಇನಿ ಒಂಜಿ ಆ ವ್ಲಾಗ್ ಪಾಡ್ನೇನೆ. ಬುಕ ತುಳುತ ಒಂಜಿ ಚಾನೆಲ್ ಇಪ್ಪಡಂದು ಮಸ್ತ್ ಜನ ಪನ್ಪೆರ್. ಆ ತುಳುತ ವ್ಲಾಗ್ ಕೇಣೆರ್ ಖುಷಿ ಆಪುಂಡು, ತುಳು ಪಾತೆರ್ನ ಕೇಣೆರ. ನಮ್ಮ ತುಳುತಕ್ಲೆಗ್ ಅಂಚನೆ ಅತ, ನಮ್ಮ ಒಂಜಿ ಭಾಷೆ ಓಲಾಂಡ ಕೇಣೆರ ತಿಕ್ಕುಂಡು ಪನ್ನಗ ಮಸ್ತ್ ಖುಷಿ ಆಪುಂಡು ಅತ. ಅಂಚನೆ ಇಂಕಲ ಇಪ್ಪಡೆ ನಮ್ಮ ಪಾತೆರ್ನೊಂಜಿ ಲ್ಯಾಂಗ್ವೇಜ್ ಒಂಜಿ ಚಾನೆಲ್ ಇಪ್ಪಡಂದು ಮಲ್ತೆ ಮಾತ್ರ ಏನೆ. ಬುಕ ತುಳು ಪಾತೆರ್ನೆಟ್ ವ್ಯತ್ಯಾಸ ಉಪ್ಪು. ಏನ ಮಸ್ತ್ ಸಲ ಪಂತೆ, ಇಂಕ್ಲ ಕಾಸರಗೋಡು ತುಳುಂದು ಏರೋ ನೆತ್ತಡೆಕ್ ಒಂಜಿ ನೆಗೆಟಿವ್ ಆದ್ ಕಮೆಂಟ್ಲ ಮಂತಿತ್ತೆರ್ ಈ ಒಂಜಿ ಚಾನೆಲ್ಡ್, ಈರ್ ಎಂಚಿನ ತುಳು ಪಾತೆರುವೆರ್ ಇಂದ್. ಎನ್ನ ತುಳು ಇಂಚನೆ, ನಿಕ್ಲೆ ಕೇಣೆರ್ ಇಷ್ಟ ಇತ್ತ್ಂಡ ತೂಲೆ, ಎನ್ನ ಫೋರ್ಸ್ ದಾಲಜ್ ಎನ್ನ ಚಾನೆಲ್ ತೂಲೆ ತೂಲೆ ಇಂದ್. ಅಂಚ ಬೊಕ ದಾಲಜಿ. ನೆಕ್ಸ್ಟ್ ತೂಕ, ನೆಕ್ಸ್ಟ್ ಏನ ವ್ಲಾಗ್ ತಿಕ್ಕುವೇನೆ. ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you.